ಐನ್ ಗಂಟೆಡ್ ಐನ್ ಸಾರ ಆನೆ ಕರಿತೀನಿ ಅಂಚೆನೆ ಐನ್ ಸಾರ ಆನೆ ಕೊಡೋಣ ಒಂಜಿ ಐನ್ ಗಂಟೆಡ್ ಬಾರಿ ಬಂಗ ಒರಿಯಾಗಿ ಇಂಕುಲು ಆಳ್ವಾಸ್ಕಾಲು ವೇಕಾಳು ಎಡಪೋದು ಪಾತೇರಿ ಇಂಚ ಸ್ಟಾರ್ಟ್ ಮಲ್ಪಾರ ಬಂತೆದ ಆರು ಮಸ್ತ್ ಖುಷಿ ಅಂడి ಇಂಕುಲ ಕಾಲೇಜ್ ಉಂಡತ ಇಂಕುಲ ಮೂಲೆ ಕಾಲೇಜ್ ಮಲ್ಪ ಅಂದು ಪ್ರಿನ್ಸಿಪಾಲ್ ಕೂಡ ಸಪೋರ್ಟ್ ಮಲ್ತದೆ ಎಂಗುಲು ಮಲ್ತ ಗಣಪತಿ ಸ್ಟಾರ್ಟ್ ಮಲ್ತದೆ 5000 ಆರೆತ್ತಿನ ಆಜಿ ಸಾರ ತಾಜ್ನು ತಶ್ಪತ್ ಆಜಿ ಹಾಕ್ಯ 4 ಆಜಿ ಸಂಖ್ಯೆಯನ್ನು ಕೊರಿಯ ಒಂದೇಗ್ಲೆ ಮಸ್ತ್ ಒಂದಾಂಡು ಬೆನಿಫಿಟ್ ಆಂಡು ಪಕ್ಕ ಇಂಕುಲು ವೆಯ್ಟ್ ಮಲ್ತ ಒಂಜಿ ಒಂದು ತಿಂಗಳು ವೆಯ್ಟ್ ಮಲ್ತ ದಾದ ರಿಸಲ್ಟ್ ಬರ್ಪುನ ಅಂದು ಮೂಜೆ ಇಟ್ಲೆ ಇಂಕಲೆ ಗೆಡ್ಡೆ ರಿಸಲ್ಟ್ ಬರ್ತಂಡೆ ಮಸ್ತ್ ಜನ ಉಗಾರಿಯರು ಇಂಗ್ಲೆಗೆ ಸನ್ಮಾನ ಲಾಂಡು ಮಸ್ತ್ ಖುಷಿ ಆಂಡು ಮೂಜೆ ಇಟ್ಲೆ ರೆಕಾರ್ಡ್ ಬಂದಾಗ ಮಸ್ತ್ ಖುಷಿ ಆಂಡು ಫಸ್ಟ್ ವರ್ಲ್ಡ್ ರೆಕಾರ್ಡ್ ಇಂಡಿಯಾದಕ್ಲೆ ಅನೌನ್ಸ್ಮೆಂಟ್ ಮಲ್ತೇರಿ ಇಂಚ ಜನಕ್ಲೆ ಬೈದಿನ ಅಂದೆ ಭಾರಿ ಖುಷಿ ಆಂಡು ಆದ್ವಾಗ ಇಂಡಿಯನ್ ಬುಕ್ ಆಫ್ ರೆಕಾರ್ಡ್ ದಕ್ಲು ಮಲ್ತೇರಿ ಇಂಚ ಬರ್ತೇನೆ ನಿಕ್ಲೆಗೆ ಅಂದೆ ರೆಕಾರ್ಡ್ ಏಷ್ಯಾದಕ್ಲ ಮಲ್ತೇರಿ ಮಸ್ತ್ ಖುಷಿ ಆಂಡು ನನ್ನ ದಾದನ್ನೆಲ್ಲ ಮಲ್ಪೋಡೊಂದು ಉಳ್ಳೋಡೆ ಕ್ರಿಯೇಟಿವಿಟಿ ಮಾತೆರೆಗಳ ನಮಸ್ಕಾರ ಯಾನ್ ನಿಕುಲ್ನ ತಿಲಕ್ ಕುಲಾಲ್ ಎನ್ನ ಊರು ಮೂಡಬಿದಿರಿ ಒಂಟಿಕಟ್ಟೆಡೆ ಆಳ್ವಾಸ್ ಕಾಲೇಜ್ ಸ್ಟಡಿ ಮಲ್ತೊಂದುಲ್ಲೆ ಪ್ರಸ್ತುತ ವಿಜುವಲ್ ಆರ್ಟ್ಸ್ ಮಲ್ತೊಂದುಲ್ಲೆ ಸುಮಾರು ಲೀಫ್ ಆರ್ಟ್ ಕೂಡ ಮಲ್ತೊಂದಿತ್ತೆ ಅಂಚೆನೆ ಚಾರ್ಕೋಲ್ ಕೂಡ ಮಲ್ತೊಂದಿತ್ತೆ ಮರಣಿ 25ನೇ ತಾರೀಕು ದಾನಿ ಎಂಕ್ ನೈಲ್ ಆರ್ಟೆಡ್ ಆಣಿಡ್ ಗಣಪತಿ ಮಲ್ಪುನ ಒಂಜಿ ಕ್ರಿಯೇಟಿವಿಟಿ ಮಲ್ತಿದ್ದೆ ಐಟ್ ಯಾನ್ ಪಂಡ ನಾಡ್ದು ಒಂಜಿ ದಾದನ ಮಲ್ಪೋಡು ಪಂದೆ ರೆಕಾರ್ಡ್ ಒಂಚಿ ಮಲ್ಪೋಡು ಪಂಡ ಇಂಕ ಆಸೆ ಇತ್ತೇನೆ ಫಸ್ಟಿಗೆ ಆದ ಬಗ್ಗೆ ಆನೆ ಮಸ್ತ್ ಯೋಚನೆ ಮಲ್ತೊಂದಿತ್ತೆ ಫಸ್ಟ್ ಎಂಚ ಮಲ್ಪುನವೇನು ಎಂಚ ಮಲ್ತನೆ ಎಂಚ ಬರ್ಪುಂಡು ಫಸ್ಟ್ ಒಂದು ಪೇಪರ್ ದೆತ್ತೊಂದೆ ಆನೆ ಐತೆ ಮೆತ್ತಿ ಡಾಟ್ ದಿಯೊಂದು ಪೋಂದಿತ್ತೆ ಆನೆ ಎಂಚ ಬರ್ಪುಂಡು ಅನ್ನಕ್ಕೆ ಎಂಚ ಏನು ಫಸ್ಟ್ ಇತ್ತ ನೆಟ್ ಮಲ್ತನಲ್ಲ ಐಟೆ ಆದ ಬಕ್ಕ ಎಂಚ ಫಸ್ಟ್ ಇತ್ತ ಮಲ್ತ ಬೋರ್ಡ್ ಮಲ್ತನಲ್ಲ ಅವು ರಾಂಗ್ ಮೀನೆ ಆಂಡ ಬಾರಿ ಬಂಗ ಹಾಪುಂಡು ಐದು ಒಂಜಿ ಪೇಪರ್ ದೆತ್ತೊಂದು ಐಟ ಮೆತ್ತಿ ಡಾಟ್ ದಿಯೊಂದು ಪೋಯ ನೈಲ್ದ ಡಾಟ್ ದಿಯೊಂದು ಪೋದವ ಹಿಂಗೆ ಗೊತ್ತಾಂಡೆ ಎಂಚ ಮಲ್ಪುನಂದು ಅಂಚೆನೆ ನಾನು 3/2 ಪ್ಲೇವುಡ್ಗೆ ತಂದು ಐತೆ ಮಿತ್ತೆ ಆಣಿ ಆಕಾರ ಸ್ಟಾರ್ಟ್ ಮಲ್ತೆ ಒಂಜಿ ಗಣಪತಿನ ಫಸ್ಟ್ ಲೀಪುಡ್ ಸ್ಟಾರ್ಟ್ ಮಲ್ತೀನಿ ನಾನು ಗಣಪತಿನೇ ಅಂಚೆನೆ ನಾನು ನೆಟ್ಲ ನೈಲ್ಡ ಮಲ್ಪುಗಂದು ಎನ್ನೆ ಅಂಚೆನೆ ಗಣಪತಿನ ಚಿತ್ರ ಬಿಡ್ಪೆ 14,000 ಆಣಿ ಯೂಸ್ ಮಲ್ತೇನೆ ಹೆಂಗೆ ಗೊತ್ತಿತ್ತು ಜೇತ ಆಣಿ ಯೂಸ್ ಆಪ್ನಂದು ಅಂಚೆ ಸ್ಟಾರ್ಟ್ ಮಲ್ತಿದ್ದೆ ಆಜಿ ಸಾರ ಆಣಿ ಕಂಪ್ಲೀಟ್ ಆಯ್ಜಿ ಅಂಚೆ 12,000 ಮಲ್ತೆ 12,000 ಕಂಪ್ಲೀಟ್ ಅಂಚೆನೆ 14,500 ಮಲ್ತೆ ಇಂಚೆನೆ ಅವು ಕಂಪ್ಲೀಟ್ ಆಂಡು ಅವೇನು ವೀಡಿಯೋ ಮಲ್ತಿದ್ದೆ ಹೆಂಗೆ ಶೇರ್ ಮಲ್ತಿತ್ತೆ ಮಸ್ತ್ ವೈರಲ್ ಆದಿತ್ತಂಡೆ ಆದ ಬಕ್ಕ ಹಿಂಗೆ ಒಂಜಿ ಕಾನ್ಸೆಪ್ಟ್ ಸ್ಟಾರ್ಟ್ ಆಂಡು ಹೆಂಗೆ ಪಂಡ ಮೋಹನ್ ಆಳ್ವೇರು ಒಂಜಿ ಪಂದಿತ್ತೇರು ಆರ್ನ ಮಗೆ ವೇಕ್ ಆಳ್ವೇರು ಒಂಜಿ ಯಾರನ್ನ ಪಪ್ಪನ ಬರ್ಡೇದ ಪಗ ಆನಂದ್ ಆಳ್ವೇರ್ನ ಬರ್ಡೇದ ಪಗ ಒಂಜಿ ನೈಲ್ ಆರ್ಟ್ ಮಲ್ಪರ ಬಂದಿತ್ತೇರು ಅಂಚೆನೆ ನೈಲ್ ಆರ್ಟ್ ಮಲ್ತೆ ಯಾರನ್ನೊಂಜಿ ಪೋರ್ಟ್ರೇಟ್ ದಕ್ಕರ ವೆಕ್ಟರ್ ಕನ್ವರ್ಟ್ ಮಲ್ತಿದ್ದೆ ಅರೆ ಗಿಫ್ಟ್ ಅದು ಗೊತ್ತೆ ಮಸ್ತ್ ಖುಷಿ ಆದಿತ್ತು ಮಾತೆರೆಗ್ಲ ಅಂಚೆನೆ ಮಸ್ತ್ ಕಾಲೇಜ್ಲ ಸಪೋರ್ಟ್ ಮಲ್ತೇರಿ ದಾದನ ಮಲ್ಪ ಪ್ರಯತ್ನ ಬಿಡೊಚ್ಚಿ ಇಲ್ಲ ದಕ್ಲು ಅಂಚಿನ ಪಪ್ಪಮ್ಮ ಮಸ್ತ್ ಮಲ್ತೇರಿ ಪಕ್ಕ ಊರ್ದಕ್ಲು ಅಂಚಿನ ದಾದನ್ನೆಲ್ಲ ಒಂಜಿ ರೆಕಾರ್ಡ್ ದಕ್ಕರ ಒಂಜಿ ಅಪ್ಲಿಕೇಶನ್ ಪಾಡತ ಬಂಡೇರಿ ಅಂಚೆನೆ ನಾನು ಇಂಚ ಕೇನೊಂದು ಬಂದಾಗ ಸುರೇಂದ್ರ ಆಚಾರ್ಯ ಅಂದ ದಿಕ್ಕಿದಿತ್ತೇರಿ ಅರಡೆ ಕೇಂದಿತ್ತೇನೆ ಇಂಚ ರೆಕಾರ್ಡ್ ಮಲ್ಪುನು ನೆಕ್ ದಾಲ ಮಲ್ಪೊಲಿ ಅಂದು ಆರು ಆಲ್ರೆಡಿ ಒಂಜಿ ಗಿನ್ನಿಸ್ ಮಲ್ದೇರಿ ಅರಡೆ ರೆಫರೆನ್ಸ್ ಮಲ್ತೇನೆ ಇಂಚ ಮಲ್ಪೊಲಿ ಅಂದು ಕೇಂಡೇನೆ ಆರು ಇಂಚ ಬಂಡೇರಿ ಇಂಚಿನ ಮಲ್ಪುಲಿ ಈಗ ದಾದ ಪ್ರೊಸೀಜರ್ ಪಿತ್ತೂಷ ಅಂದಾರ ಕಾಂಟ್ಯಾಕ್ಟ್ ಮಲ್ತು ಕೊರಿಯರು ಆರು ಪಿತ್ತೂಷ ರೆಡ್ಡಿ ರೀತಿ ಪಂಡೇರಿ ಇಂಕ ಇಂಚ ಮಲ್ಪುಲಿ ಇಂಚ ಪ್ರಯತ್ನ ಮಲ್ಪುಲಿ ಈಗಲೇ ಖಂಡಿತ ತಿಕ್ಕೊಂಡು ನಿಕ್ಲ ಪ್ರಯತ್ನ ದಾಲ ತೊಂದರೆ ಇಚ್చిన ನಿಕ್ಲೆ ಖಂಡಿತ ತಿಕ್ಕೊಂಡು ಪ್ರೈಸ್ ಪೂರ ಬಂಡೇರಿ ಅಂಚೆನೆ ಎಂಕ್ ಪಂಡ 5 ಗಂಟೆಡ್ 5,000 ಆನೆ ಕರಿತೀನಿ ಅಂಚೆನೆ 5,000 ಆನೆ ಕೊಡೋಣ ಒಂಜಿ 5 ಗಂಟೆಡ್ ಬಾರಿ ಬಂಗ ಒರಿಯಾಗಿ ಅಂಚೆನೆ ಅವ್ರಿಗೆ ಫ್ರೆಂಡ್ ಇತ್ತೆ ರಕ್ಷಿತ ಅಂದು ಅರೆ ನಾನು ಎತ್ತೆ ಅರೆಗೆ ಒಂಚೂರು ಡ್ರಾಯಿಂಗ್ ಇಂಟ್ರೆಸ್ಟ್ ಉಂಟು ಆರ್ಲ B.Com ಮಲ್ದಿನಿ ಅರೆ ಪಂಡ ಒಂದು ಡ್ರಾಯಿಂಗ್ ಮಲ್ತೊಂದಿತ್ತೇರಿ ಆರು ಇಂಚ ಸ್ಟೇಟಸ್ ಪಾಡೊಂದಿತ್ತೇರಿ ಹೆಂಗೆ ತೂದು ಖುಷಿ ಒಂದಿತ್ತಂಡು ಅರೆನೊಂಜಿ ಎದುರು ಕನ್ಕ ಬಂದು ಇಲ್ಲಾಗ್ಲೆತ್ತಾರೇನೆ ನೈಲ್ ಆರ್ಟ್ ಮಲ್ಪುನ ತೂಪ ದಿತ್ತಾರೆ ಒಂಜಿ ದಿನ ಕುಲ್ಲದ ತೂಪ ಇಂಚಿಂಚ ಮಲ್ಪುನ ಅಂತೆ ಅದು ಬೇಕು ಅರೆಲ್ಲ ಲೆಫ್ಟ್ ಅದು ಅರೆಗಳ ಆರ್ನ ಕೈಟ್ಲ ಬಟ್ಪಾದು ಒಂದು ಸ್ಟಾರ್ಟ್ ಮಲ್ತ ಅರೆಗಳ ಪ್ರಾಕ್ಟೀಸ್ ಮಲ್ತಿತ್ತೆ 2 ದಿನ ಪ್ರಾಕ್ಟೀಸ್ ಕೊಡ್ದು ಮಲ್ಪದಿತ್ತ ಆರ್ಲ ಬಟ್ಟಿ ಹೆಂಗೆ 2 ಜನ ಸೇರಿದು ಮಲ್ತ ನೈಲ್ ಆರ್ಟ್ ಫಸ್ಟ್ ಅವೇ ಇಂಡಿಯನ್ ಬುಕ್ ಆಫ್ ರೆಕಾರ್ಡಿಂಗ್ ಪವರ್ಡ್ ಅಂದಿತ್ತಂಡು ಆದ ಬಕ್ಕ ಹಿಂಗೆ ಪಂಡೆ ಸಜೆಷನ್ ಮಲ್ತೀರಿ ಒಂಜಿ ವೀಡಿಯೋಗೆ ಆಜಿ ತಿಂಗಳು ವ್ಯಾರಂಟಿ ಇಪ್ಪುಂಡು ಆ ವೀಡಿಯೋನು ನಮ್ಮ ವೈಕ್ಲ ಪಾಡೊಲಿ ಅಂದು ಪಂಡ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಫಾಲೋ ಆದಿತ್ತನ ವೈಕ್ಲ ಪಾಡೊಲಿ ಅಂದು ಅಂಚ ಇಂಕುಲು ಮೂಜಿ ರೆಕಾರ್ಡ್ ಪಾಡ್ಯ ವರ್ಲ್ಡ್ ರೆಕಾರ್ಡ್ ಇಂಡಿಯನ್ ಬುಕ್ ಆಫ್ ರೆಕಾರ್ಡ್ ಏಷ್ಯಾ ಬುಕ್ ಆಫ್ ರೆಕಾರ್ಡ್ ನೆಕ್ ಮೂಜಿ ಅಕ್ಲ ಪಾಡ್ಯ ಅಪ್ಲಿಕೇಶನ್ ಪಾಡ್ದಕ್ಕ ಅಕ್ಲ 7 days ವರ್ಕಿಂಗ್ ಪೂರ ಇತ್ತಂಡು
ಒಂದು ಅಕ್ಲು ಪಂಡೆ ನಿಕ್ಲು ವರ್ಕ್ ಸ್ಟಾರ್ಟ್ ಮಲ್ಪೊಲಿ ಅಂದು ಒಂಜಿ 4 ದಿನ ಬಿಡ್ದು ಅಂಚೆನೆ ಎಂಕ್ಲು ಆಳ್ವಾಸ್ ಕಾಲು ವೇಕಾಳು ಎಡಪೋದು ಪಾತೇರಿ ಇಂಚ ಸ್ಟಾರ್ಟ್ ಮಲ್ಪಾರ ಪಂತೆದ ಆರು ಮಸ್ತ್ ಖುಷಿ ಅಂಡು ಎಂಕ್ಲ ಕಾಲೇಜ್ ಉಂಡತ ಎಂಕ್ಲ ಮೂಲೆ ಕಾಲೇಜ್ ಮಲ್ಪ ಅಂದು ಪ್ರಿನ್ಸಿಪಾಲ್ ಪೂರ ಸಪೋರ್ಟ್ ಮಲ್ತದೆ ಎಂಕ್ಲು ಮಲ್ತದೆ ಮಸ್ತ್ ವಿಟ್ನೆಸ್ ಅಂದು ಬೋಡಿತ್ತು ಪಂಡ ಅಕ್ಲು ಇಡೇ ಬರ್ಪುಜೇರಿ ರೆಕಾರ್ಡ್ ತಕ್ಲು ಐಕೆ ನಿಕ್ಲು ನೋಟ್ರಿ ದಿಯೋಡ್ ಅಂದು ಪಂದಿತ್ತೇರಿ ಅಂಚ ಬಾಹುಬಲಿ ಪ್ರಸಾದ್ ಅರೆಲ್ಲೆತ್ತದೆ ಹರೀಶ್ ಪಿ ಅರೆಲ್ಲೆತ್ತದೆ ರಡ್ಡು ನೋಟ್ರಿ ಇದು ಮಸ್ತ್ ಜನ ಸಪೋರ್ಟ್ ಮಲ್ಪಾರ ಬತ್ತೀರಿ ಮತ್ತು ಸ್ಟಾರ್ಟ್ ಮಲ್ತೆ ಎಂಗುಲು ಗಣಪತಿನ ಸ್ಟಾರ್ಟ್ ಮಲ್ತಿದ್ದು 5000 ಆರೆತ್ತಿನ ಆಜಿ ಸಾರ ತಾಜ್ನು ತಶ್ಪತ್ ಆಜಿ ಹಾಕ್ಯ 4 ಆಜಿ ಸಂಖ್ಯೆನ ಕೊರಿಯ ಒಂದೆಂಗ್ಲೆ ಮಸ್ತ್ ಒಂದಾಂಡು ಬೆನಿಫಿಟ್ ಆಂಡು ಬೊಕ್ಕ ಎಂಗುಲು ವೆಯ್ಟ್ ಮಲ್ತ ಒಂಜಿ ತಿಂಗಳು ವೆಯ್ಟ್ ಮಲ್ತ ದಾದ ರಿಸಲ್ಟ್ ಬರ್ಪುನ ಅಂದು ಮೂಜೆ ಇಟ್ಲ ಎಂಗ್ಲೆ ಗೆಡ್ಡೆ ರಿಸಲ್ಟ್ ಬರ್ತಂಡು ಮತ್ತು ಜನ ಪುಗಾರಿಯೇರು ಎಂಗ್ಲೆಗೆ ಸನ್ಮಾನ ಲಾಂಡು ಮಸ್ತ್ ಖುಷಿ ಆಂಡು ಮೂಜೆ ಇಟ್ಲ ರೆಕಾರ್ಡ್ ಬಂದಾಗ ಮಸ್ತ್ ಖುಷಿ ಆಂಡು ಫಸ್ಟ್ ವರ್ಲ್ಡ್ ರೆಕಾರ್ಡ್ ಇಂಡಿಯಾದಕ್ಲೆ ಅನೌನ್ಸ್ಮೆಂಟ್ ಮಲ್ತೇರಿ ಇಂಚ ಜನಕ್ಲೆ ಬೈದು ನಂದು ಭಾರಿ ಖುಷಿ ಆಂಡು ಅದು ಇಂಡಿಯನ್ ಬುಕ್ ಆಫ್ ರೆಕಾರ್ಡ್ ದಕ್ಲು ಮಲ್ತೇರಿ ಇಂಚ ಬರ್ತೇನೆ ನಿಕ್ಲೆಗೆ ಅಂದು ರೆಕಾರ್ಡ್ ಏಷ್ಯಾದಕ್ಲ ಮಲ್ತೇರಿ ಮಸ್ತ್ ಖುಷಿ ಆಂಡು ನನ್ನ ದಾದನ್ನೆಲ್ಲ ಮಲ್ಪೋಡೊಂದು ಉಳ್ಳೋಡೆ ಕ್ರಿಯೇಟಿವಿಟಿ ಬೊಕ್ಕ ಟೈಲ್ಸ್ ವರ್ಕ್ಲ ಮಲ್ತೊಂದಿತ್ತೆ ಸೆರಮಿಕ್ ಆರ್ಟ್ ಐಟ್ ಲಂಚನೆ ಸೇಮು ಆ ನೆಟ್ ಆಕರುಪುನ ಐಟ್ ಟೈಲ್ಸಿನ ಕಂತದ್ದು ಕಲರ್ ಕಾಂಬಿನೇಷನ್ ಆಡೊಂದಿತ್ತೆ ನಾನೊಂಜಿ ಅರ್ಧನಾರೀಶ್ವರನ ಮಲ್ತಿತ್ತೆ ಪಂಡ ಐಕ್ ಕಾಂಬಿನೇಷನ್ ಕಲರ್ ಕಂತದ್ದು ಟೈಲ್ಸಿನ ಪೊಡಿ ಮಲ್ತದ್ದು ಐಕ್ ಸಾಧಾರಣ 2 ಬಾರ ಗೆತ್ತೊಂದೆ ಗಂಪಾಡ್ದು ಅಂಟವಾಡು ಬರೋದು ಆ ಅಂಚೆನೆ ಮಲ್ತೊಂದಿಲ್ಲ ನನ್ನಲ್ಲ ಅತ್ಲ ಮಲ್ಪೊಡೊಂದಿಲ್ಲ ದುಮ್ಮೆ ಎಂಚ ಲೀಫ್ ಮಲ್ತೊಂದಿತ್ತೇನೆ ಅಂಚೆನೆ ನೆಕ್ಲೊಂಜಿ ಸಪೋರ್ಟ್ ಬೋರ್ಡೊಂದಕ್ಕೆ ಏನೊಂದಿಲ್ಲ ಆನೆ ದುಂಬು ಮಸ್ತ್ ಆರ್ಡ್ರ್ ವರ್ಕ್ಲ ಬರೋಂದಿತ್ತೇನೆ ಲೀಫ್ಗು ಅಂಚೆನೆ ನೈಲ್ ಇಲ್ಲ ನನ್ನ ಬರೋಡಂದೆ ಆನೆ ಏನೊಂದಿಲ್ಲ ನನ್ನ ಆರ್ಡ್ರ್ ಬರ್ಪುಂಡು ಅಂದು ಎಂಕ್ ನಂಬಿಕೆ ಉಂಡು ನನ್ನೆಲ್ಲ ಸುಮಾರು ನೈಲ್ ಆರ್ಟ್ ಮಲ್ಪೊಡೊಂದಿಲ್ಲ ಪೋರ್ಟ್ರೇಟ್ ಪೂರ ಮಲ್ಪೊಡ ಒಂಜಿ ಪೋರ್ಟ್ರೇಟ್ ಮಲ್ತೀನಿ ನನ್ನೈತೆ ಸುಮಾರು 2-3 ಪೋರ್ಟ್ರೇಟ್ ಮಲ್ತದ್ದು ಡಿಸ್ಪ್ಲೇ ಮಲ್ಪೊಡೊಂದಿಲ್ಲ ಇತ್ತದ ಕಾನ್ಸೆಪ್ಟ್ ಇದ್ದು ಪಂಡ ಇಂಕೊಂದು ಮಸ್ತ್ ಇಷ್ಟ ನೈಲ್ ಆರ್ಟ್ ಮಲ್ಪನ್ ಪಂಡ ಒಂದೇನೇ ಕಾನ್ಸೆಪ್ಟ್ ಇದ್ದು ಗಿನ್ನಿಸ್ ರೆಕಾರ್ಡ್ ಮಲ್ಪೊಡೊಂದಿಲ್ಲ ನೈಲ್ ಆರ್ಟ್ ಇಡೆ ನೆಕ್ ತುಳುನಾಡ್ದ ಮಾತ ಜನಕ್ಲ ಸಪೋರ್ಟ್ ಬೋರ್ಡು ಮತ್ತು ಬೊಕ್ಕ ನಿಕ್ಲ ಆಶೀರ್ವಾದಲ ಬೋರ್ಡು ಕೇಳೋದಿಲ್ಲ ಎಡ್ಡೆ ಕಾನ್ಸೆಪ್ಟ್ ಇದೆ ಪಂಡ ಇಂಡಿಯಾಗೆ ರಿಲೇಟೆಡ್ ಆದಿನ ಕಾನ್ಸೆಪ್ಟ್ ಇದೆ ನೆಕ್ಸ್ಟ್ ಗಿನ್ನಿಸ್ ರೆಕಾರ್ಡ್ ಗಂದು ಮಲ್ಪೊಡೊಂದಿಲ್ಲ ನಿಕ್ ಮಾತ ಆಶೀರ್ವಾದ ಬೋರ್ಡು ನನಗೆ ಏನೊಂದಿಲ್ಲ ಸೊ ಏನು ಮಸ್ತ್ ಆರ್ಟ್ ಮಲ್ತೊಂದಿಲ್ಲ ಐಟ್ ಲೀಫ್ ಆರ್ಟ್ ಆದಿಪ್ಪೊಡು ಚಾರ್ಕೋಲ್ ಆರ್ಟ್ ನೈಲ್ ಆರ್ಟ್ ಸ್ಯಾಂಡ್ ಆರ್ಟ್ ಬೊಕ್ಕ ಕ್ಲೇ ಮೋಡ್ಲಿಂಗ್ ನೆಟ್ ಐನೇಟ್ ಆನೆ ಮಸ್ತ್ ಒಂದು ಮಲ್ತೀನಿ ಪಂಡ ಚಾರ್ಕೋಲ್ ಆರ್ಟ್ ಒಂಜಿ ಟೈಮ್ ಮಲ್ತಿತ್ತೆ ಲಾಸ್ಟ್ ಟೈಮು ಐಟ್ ಕೋಟ ಶ್ರೀನಿವಾಸ್ ಪೂಜಾರಿನ ಒಂಜಿ ಮಲ್ಪುಗಂದು ಹಿಂಗೆ ಕಾನ್ಸೆಪ್ಟ್ ಬಲ್ತಂಡೆ ಕೋಟ ಶ್ರೀನಿವಾಸ್ ಪೂಜಾರಿ ಮಲ್ತೆ ಚಾರ್ಕೋಲ್ ಆರ್ಟ್ 7:30ಗೆ ರಿಲೀಸ್ ಮಲ್ತೆ ಎಂಗಳು ಮಾತ ಫ್ರೆಂಡ್ಸ್ ಪೂರ ಸೇರಿದು 7:30ಗೆ 8 o'clock ಕಾಲ್ ಬತ್ತಿತ್ತೇನೆ ಆಫೀಸಿಗೆ ಬಲ್ಲಿ ಮಸ್ತ್ ಖುಷಿ ಆಂಡು ನೀರಿನ ವರ್ಕ್ ತುದ್ದು ಈರ್ನಂಚಿನ ಕಲವೇರಿನ ಅದೆಲ್ಲ ಎದುರು ಬರೋಡಂದು ಐಕೆ ಆಫೀಸಿಗೆ ಹೋದಿತ್ತೆ ಅವ್ರು ಲೆತ್ತದು ಮಾರಿ ಮಸ್ತ್ ಜನ ಇತ್ತನಲ್ಲ ಏನಲ್ಲಿ ಲೆತ್ತದ್ದು ಮಸ್ತ್ ಪುಗಾರಿಕೆ ಮಲ್ತೇರಿ ಬೊಕ್ಕ ಮಸ್ತ್ ಖುಷಿ ಆಂಡು ಗಣ ಸಹಾಯ ಮಲ್ತದ್ದು ಆಶೀರ್ವಾದಕ್ಕೆ ತಂದು ಬತ್ತ ಎಂಕುಲು ಎಂಕ್ ಈತ್ ಮಾತ ವರ್ಕ್ ಮಲ್ಪಾರೆ ಪಂಡ ಈತ್ ವೈರಲ್ ಆರೆ ಬೊಕ್ಕ ಈತ್ ಸಾಮಾಜಿಕ ಜಾಲತಾಣ ಪೂರ ಪೋರೆ ಎಂಕ್ ಮಸ್ತ್ ಫ್ರೆಂಡ್ಸ್ನಕ್ಲ ಸಪೋರ್ಟ್ ಮಲ್ದೇರಿ ಎಂಕುಲ ಕಾಲೇಜ್ ಆದಿಪ್ಪು ಪಿದೆ ಎಲ್ಲ ಆದಿಪ್ಪು ಮಸ್ತ್ ಜನ ಪಿದೆ ಊರ್ದು ಆದಿಪ್ಪು ಕರ್ನಾಟಕ ಆದಿಪ್ಪು ರಾಯಚೂರು ಅಂಚೆ ಪೂರ ಕಾಲ್ ಮಂತ್ ಮಸ್ತ್ ಸಪೋರ್ಟ್ ಮಲ್ದೇರಿ ನನ್ನ ಇಂಚ ಪುದಾರ್ ಪರೋಡು ಬೋಡ ಮಸ್ತ್ ಜನದ ಪುದಾರ್ ಉಂಡು ನಿಖಿಲ್ ನನ್ನ ಆಶೀರ್ವಾದ ಬೋಡೋದಕ್ಕೆ ಏನೊಂದಿಲ್ಲ